ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕುಜ್ಜ ಕಡ್ಲೆ ಒಂಜಿ ಕಸಿ ಮಲ್ಪುಗ ಬಲೆ. ಮುಲ್ಪ ತುಲೆ ಮುಂಡೆ ಗುಜ್ಜದ ಮರ, ನೆಕ್ ಮುಂಡೆ ಗುಜ್ಜ ಪನ್ಪೆರ್ ಮುಲ್ಪ ಎಂಕ್ಲಲ್ಪ. ಐಟ್ ತುಲೆ ಇತ್ತೆ ರಡ್ಡ್ ಗುಜ್ಜೆ ದೆತ್ತೊಂದೆ. ಉಂದು ಸೈಜ್ ಇತೆ ಎಲ್ಯ. ಚೂರು ಬುಲೆನಗ ಒಂಜಿ ಚೂರು ಮಲ್ಲೆ ಆಪುಂಡು ಆತೆ, ಬಾರಿ ಮಲ್ಲೆ ಆಪುಜಿ. ಉಂದೆತ ಡಬ್ಬಲ್ ಆಪುಂಡು, ಕೆಲವೊಂದು ಚೂರು ಮಲ್ಲೆ ಆವು. ಇತ್ತೆ ಉಂದೆನ್ ನಮ ಮೂರ್ಗ ಐತ ಫಸ್ಟ್ ಪೂರ ಸೈಡ್ ಪೂರ ದೆತ್ತೊನೊಡು ಇಂಚ. ಬದಿ ಪೂರ ಐತ ದೆಪ್ಪೊಡು. ನೆಟ್ ಮರೆ ಉಂಡು ಗುಜ್ಜೆದ ಅವೇ ನಮ ಒಂಜಿ ಪೇಪರ್ಡ ಒಯ್ಟಾಂಡ ನಮ ಚೂರು ಒಚ್ಚೊಂಡಾಂಡ್. ಯಾನ್ ಮುಲ್ಪ ಒಂಜಿ ತುಲೆ ನೆಟ್ ಮರೆ ಅಂಚನೆ ಉಂದು ಗುಜ್ಜೆನೆ ಆಂಡ ಸೈಜ್ ಮಾತ್ರ ಎಲ್ಯ ಆತೆ. ಉಂದು ಪೇಪರ್ಡ್ ನಮ ಐತ ಮರೆ ಪೂರ ದೆತ್ತೊಂದು ಐತ ಚೋಲ್ ದೆಪ್ಪುಗ ಮೇಲ್ ಮೇಲ್ದ. ಬೊಕ ಈ ಗುಜ್ಜೆಡ್ ಜಾಸ್ತಿ ಮುಳ್ಳು ಮುಳ್ಳು ಇಪ್ಪುಜಿ ತುಲೆ. ಒಂತೆ ಮುಂಡೆ ಗುಜ್ಜೆ ಪಂಡ ಐತ ಮುಳ್ಳುಲ ಆತೆ, ಒಂಥರ ಚಟ್ಟೆ ಟೈಪ್ ಇಪ್ಪುಂಡು. ಉಂದು ಮಸ್ತ್ ಪತ್ತುಂಡು ಗುಜ್ಜೆ ಮರಟ್. ಪಚ್ಚಿಲಾತೆ ಒಂಜಿ ಗುಜ್ಜೆಡ್ ಒಂಜಿ ಐನಾಜಿ ಪಚ್ಚಿಲ್, ಹೆಚ್ಚ ಪಂಡ ಒಂಜಿ 10 ಪಚ್ಚಿಲ್ ಇಪ್ಪು, ಆತೆ ಇಪ್ಪುನ, ಆತೆ ಮಲ್ಲ ಆಪುನ ಈ ಗುಜ್ಜ. ನೆತ್ತ ತುಲೆ ಇಂಚ ಸೈಡ್ ಪೂರ ನಮ ದೆತ್ತದ್ ದೀಡ್ರೊನ್ಗ. ತುಲೆ ಇಂಚನೆ ಜಾಸ್ತಿ ತರ್ತ್ ದೆಪ್ಪೊಡೊಂದು ದಾಲ ಇಜ್ಜಿ, ತುಲೆ ಹದೋಟು ಇಂಚ ದೆಪ್ಪೊಡು. ಇಂಚ ಪೂರ ರಡ್ಡ್ ಗುಜ್ಜೆಲ ದೆತ್ತದ್ ರೆಡಿ ಮಲ್ತದ್ ಆಂಡ್. ಉಂದೆನ್ ಚೂರು ನೀರು ದೆತ್ತೊಂಡು ದಾಯೆ ಇಟ್ಟು ಮರೆ ಉಂಡು. ಉಂದೆನ್ ನಮ್ಮ ಮೂರ್ಗ ತುಲೆ ಕೈಕ್ ಪೂರ ಮರೆ ಪತ್ತಂಡು. ನಿಗುಲು ಪಂಡ ಕೈ ಚೂರು ಫಸ್ಟ್ ನೀರುಡು ಮುರ್ಕದ್ಲ ಆಪುಂಡು. ತುಲೆ ಒಂದು ಬುಲೆದಿಜಿ ಲತ್ತುಂಡು. ಉಂದೆನ್ ನಮ್ಮ ಮೂರುಡು ತುಲೆಯನ್ನು ಒಂಜಿ ಸೈಡ್ ತುಲೆ ರಡ್ಡ್ ರಡ್ಡ್ ಪೀಸ್ ಮಲ್ತುಂಡೆ. ಬೊಕ ನಮ್ಮ ಚೂರು ಕೂಂಜಿ ದೆತ್ತಂಡೆ, ಅವು ಜಾಸ್ತಿ ಕೂಂಜಿ ದೆಪ್ಪುನ್ ಬೊಡ್ಚಿ ತರ್ತದ ದಾಯೆ ಪಂಡ ಒಂದು ಲತ್ತುಂಡು. ಕೂಂಜಿ ದೊಟ್ಟಿಗೆ ನಮ್ಮ ಒಂದು ಕಚ್ ಮಲ್ಪುಗ ಚೂರು ಮೇಲ್ಗ್ ಚೂರು ದೆತ್ತಂಡ ಯಾರು ತರ್ತ ದೆಪ್ಪುನ ಬೊಡ್ಚಿ ಕೂಂಜಿನ. ಬೊಕ ಉಂದೆನ್ ನಮ್ಮ ಮಸ್ತ್ ಎಲ್ಯ ಸೈಜ್ ಲತ್ತು ಮಸ್ತ್ ಮಲ್ಲ ಸೈಜ್ ಲತ್ತು ಮೀಡಿಯಂ ಸೈಜ್ ಹದ ಸೈಜ್ ನಮ್ಮ ಉಂದೆನ್ ಮೂರು ನೋಡು. ಇತ್ತೆ ತುಲೆ ಕೂಂಜಿನ ಅಂಚು ಚೂರೆ ದೆತ್ತನ. ಉಂದೆನ್ ಇತ್ತೆ ನಮ್ಮ ಮೂರುಗ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಯಾನ್ ಇತ್ತೆ ಒಂಜಿ ಗುಜ್ಜ ಕಡ್ಲದ ಒಂಜಿ ಅಡಿಗೆ ಮಲ್ತೊಂದುಲ್ಲೆ. ಇಂಚ ನಿಗುಲೊರ ಖಂಡಿತ ಮಲ್ಪುಲೆ, ಮಸ್ತ್ ಶೋಕ್ ಆಪುಂಡು. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ತುಲೆ ಇತ್ತೆ ಒಂದು ಇತ್ತಿತ್ ಮಲ್ಲ ತುಂಡು ಮಲ್ತುಂಡೆ. ಇತ್ತೆ ನಮ್ಮ ಉಂದೆನ್ ಪೂರ ಮೂರ್ದು ನೀರುಡು ಪಾಡ್ದು ಬೊಕ ಲುಂಬುದು ದೆತ್ತೊಂಡ ಆಂಡ್. ತುಲೆ ಇತ್ತೆ ಒರಿದಿನವೆಲ್ಲ ಅಂಚನೆ ಆತೆ ಮಲ್ಲ ಮಲ್ಲ ಸೈಜ್ ಮೂರುದು ನೀರುಗ್ ಪಾಡೊಂದುಲ್ಲೆ. ಒರಿದಿಲ್ಲ ಗುಜ್ಜೆಲ್ಲ ನಮ್ಮ ಅಂಚನೆ ಮೂರುಡು. ತುಲೆ ನೆತ್ತಂತೆ ಮಸ್ತ್ ಪಚ್ಚಿಲು ತೋಜುಂಡು. ಇಂಚನೆ ಪೂರವೆಲ್ಲ ಮೂರ್ದು ನೀರುಡು ಪಾಡ್ದೀಕ. ಆತೆಟ ನಮ್ಮ ಮಸಾಲಗು ಒಂಜಿ ತವಗ್ ಯಾನ್ ಒಂತೆ ಮುಂಚಿದುಲೆ ಒಂಜಿ ಆಜಿ ಕೆಂಪು ಮುಂಚಿ ದೆತ್ತೊಂದೆ. ಅವೆನ್ ಚೂರು ನಮ ಪೊತ್ಪುಗ ಒಂತೆ ಒಂತೆ ಪೊರ್ತು ಮುಂಚಿ ಕಾಯೊಡು. ಆತ್ನೆಟ ನಮ ಪೊತ್ಪುಗ ಉಂದು ಒಂತೆ ಕಾಯಿಗಿನ ನಮನೆಕ್ ತುಲೆ ಮುಲ್ಪನ ಬೇವಿರೆ ಒಂತೆ ಬೇವಿರೆ ದೆತ್ತೊಂದೆ. ಬೊಕ ಎಣ್ಮೆ ಕಪ್ಪುದ ಚಕ್ಕೆ ರಡ್ಡ್ ತುಂಡು, ಮೆತ್ತೆ ಅರ್ಧ ಚಮಚ, ಉರ್ದು ಬೇಳೆ ಒಂಜಿ ಚಮಚ, ಜೀರಿಗೆ ಒಂಜಿ ಚಮಚ, ಮೂಜಿ ಚಮಚದಾತ್ ಕೊತ್ತಂಬರಿ, ಎಣ್ಮೆಲಾತೆ ಒಂಜಿ ಅರ್ಧ ಚಮಚ ಯಾವು. ಅವೆನ್ ಪೂರ ಪಾಡ್ದು ನಮ್ಮ ಶೋಕು ಇಂಚ ಪೊತ್ಪೊಡು. ತುಲೆ ಘಮ ಬನ್ನೆಟ ನಮ ಪೊತ್ಪೊಡು ಆಪುಂಡು. ಮೀಡಿಯಂ ಫ್ಲೇಮ್ ಇಜ್ಜಿನ ಎಲ್ಯ ಮಲ್ತುದೆಲೆ ಗ್ಯಾಸ್ನ್. ಅವೆಡ್ ಬೊಕ ಮುಲ್ಪ ಯಾನ್ ಒಂಜಿ ಆಜಿ ಕಾಯಿ ಮುಂಚಿ ಪಾಡಿಯೆ. ನಿಕ್ಲೊರ ಇಂಚನೆ ಕಾಯಿ ಮುಂಚಿ ಪಾಡ್ದು ಮಲ್ಪುಲೆ, ಮಸ್ತ್ ಟೇಸ್ಟ್ ಆಪುಂಡು ಉಂದು ಕಜಿಪು. ಇತ್ತೆ ತುಲೆ ಉಂದೆಲ್ಲ ನಮ ಒಂತೆ ಪೊರ್ತು ಒಂಜಿ 5 ನಿಮಿಷ ಫ್ರೈ ಮಲ್ಪುಗ ಪೊತ್ಪೊಡು. ಬೊಕ ಗ್ಯಾಸ್ ಬಂದ್ ಮಲ್ತು ಉಂದು ಅರೆಪರೆ ಬುಡ್ಕ. ಇಂಚಿಡ್ ಗ್ಯಾಸ್ ಯಾನ್ ಒಂತೆ ಕಡ್ಲೆ ಬೊದುಲೆರೆ ಪಾಡ್ದಿತ್ತೆ, ಅವೆನ್ ಬೇಯರೆ ದೀಯ ಒಂತೆ ನೀರುಡು. ಒಂತೆ ಪೊರ್ತು ಹಾಕಿನ ತುಲೆ ಉಂದು ಬೇಯ್ತುಂಡು. ನೆಕ್ಕಿತೆ ನಮ ಗುಜ್ಜೆನ ಲುಂಬುದು ಪಾಡ್ಗ. ಮೂರ್ದಿತ್ತಿನ ಗುಜ್ಜೆನ ಲುಂಬುದು ಪಾಡೊಡು. ಬೊಕ ನಿಗ್ಲೆ ಜಾಸ್ತಿ ಸಾರು ಬೋಡೊಂದಿತ್ತನ ಒಂತೆ ನೀರು ನೆಟೆ ಜಾಸ್ತಿ ದಿಲೆ ಬೇಯ್ನಗ. ಒಂತೆ ದಪ್ಪನೆ ಇಪ್ಪಡು ಪಂಡ ಒಂತೆ ಕಮ್ಮಿನೆ ನೀರು ದಿಲೆ. ಇತ್ತೆ ಉಂದೆನ್ ನಮ ಇಂಚ ಬೆರವುಗ. ಅವೆಡ್ ಬೊಕ ಒಂಜಿ 4 ಟೊಮೆಟೊ ದೆತ್ತೊಂತೆ ಹದ ಸೈಜ್ದ, ಅವೆಲ್ಲ ಮೂರ್ದು ನೆಕ್ ಪಾಡಿಯೆ. ಬೊಕ ಉಪ್ಪು ನಿಕ್ಲ ಅನುಸಾರ ಪಾಡೊಂದೆ. ಚೂರು ಮಂಜಲ್ದ ಪೊಡಿ ಪಾಡ್ದು ನಮ ಉಂದೆನ್ ಬೆರದ್ ಬೇಯರೆ ಬುಡ್ಕ. ಖಾರ ಉಪ್ಪು ನಿಕ್ಲ ಅನುಸಾರ ಪಾಡೊಂದೆ. ಕೆಲವರಿಗೆ ಕಮ್ಮಿ ಖಾರ ಇಪ್ಪುಂಡು, ಕೆಲವರಿಗೆ ಹೆಚ್ಚು ಖಾರ ಬೋಡಿಪ್ಪುಂಡು. ಉಂದೆನ್ ಮುಚ್ಚಲ ಮುಚ್ಚಿ ದೀಕ. ಇಂಚಿ ನಮ ಪೊದು ದೀತಿನ ಮಸಾಲೆಲ ಚಪ್ಪೆ ಆತನ. ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ಗ್ ನಮ ಪಾಡೊನ್ಗ. ತುಲೆ ಉಂದೆನ್ ಒಂಜಿ ಮಿಕ್ಸಿ ಜಾರ್ಗ್ ಯಾನ್ ಮುಲ್ಪ ಪಾಡೊಂದುಲ್ಲೆ. ಉಂದು ಪೂರ ಅರತ್ತಿ ಬೊಕ್ಕ ನಮ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಡು. ಐಕೆ ಯಾನ್ ಮೂಲ ಒಂಜಿ ಎಲ್ಯ ತುಂಡು ಪುಳಿ ಬೊಕ್ಕ ಒಂಜಿ ವಾಟಿದಾತ್ ತಾರೈ ಪಾಡೊಂದುಲ್ಲೆ. ಪೆರದೀತಿನ ತಾರೈನ್ ಪಾಡ್ದು ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಪತರೊಡು. ಉಂದು ಸಣ್ಣ ಮಲ್ತ್ ಪತರ್ಪೆ ತುಲಿತ ಸಣ್ಣ ಕಡೆದು ಪತರ್ತೆ. ಐತ ಕಲರ್ ತುಲೆ ಬಾರಿ ಶೋಕು ಬೈದುಂಡು, ಕೆಂಪು ಲತ್ತು ಒಂಥರ ಮಂಜಲ್ ಟೈಪ್ ಬೈದುಂಡು. ಇದು ಇಂಚಿಡ್ ನಮ್ಮ ಗೊಜ್ಜಲ ಕಡಲೆಲ ಶೋಕು ಬೇಯ್ತದುಂಡು ತುಲೆ, ಬಾರಿ ಶೋಕು ಬೇಯ್ತದುಂಡು. ನೀರುಲ ಅಂದಾಜಿ ಉಂಡು, ತೂನಾನೆ ಒಂಜಿ ಶೋಕು ತೋಜುಂಡು ತುಲೆ. ಇತ್ತೆ ಬೇಯ್ತುಂಡ ತುಲೆ, ಬೇಯ್ತುಂಡು ಬಾರಿ ಸೋಕುಡೆ. ಇತ್ತೆ ನಮನಿಕ್ ಅರೆಪ್ಪುನು ಕೂಟುಗ. ಒಂದು ಲತ್ತು ಗುಜ್ಜೆ ಆಯಿನೆಡ್ದಾತ್ರ ಬೇಗ ಬೇಯ್ಪುಂಡು. ನಮ್ಮ ಕಡೆದಿತ್ತಿನ ಅರೆಪ್ಪುನೆಕ್ ಕೂಟುಗ. ಬೊಕ ಒಂಚೂರು ಮಿಕ್ಸಿ ಜಾರನ್ನು ಒಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಅವೆನ್ ತೊರಲ್ತದನೆಕ್ ಕೂಟೋಡು. ಕೂಟುದು ನಮ್ಮ ಶೋಕು ಒಂದು ತುಲೆ ಇಂಚ ಬೆರವಡು. ಇತ್ತೆಲ್ಲ ನಿಕ್ಲೆ ತೆಲ್ಪು ಬೊಡಿತನ ಅಂತೆ ನೀರು ನೆಟೆ ಪಾಡೊನೊಲಿ ಯಾನ್ ಈತೆ ದಪ್ಪದಿಯೆ. ಉಂದೆನಿತ ಮುಚ್ಚಲ ಮುಚ್ಚಿದು ಕೊದ್ಯರೆ ಬುಡ್ಕ. ಒಂತೆ ಪೊರ್ತಾಕಿನ ತುಲೆ ಶೋಕು ಕೊದಿ ಬರೋದುಂಡು, ಅಂಚನೆ ಕಮ್ಮೆನೆಲ್ಲ ಬಾರಿ ಶೋಕಾದ್ ಬರೋದುಂಡು. ಇತ್ತೆ ನಮ್ಮ ಗುಜ್ಜೆ ಕಡಲೆ ತುಲೆ ಗಸಿ ಶೋಕು ಗಸಿ ಗಸಿಯಾದ ಶೋಕಾದ್ ಬೈದುಂಡು. ಇತ್ತೆ ಯಾವು ಉಂದೆನ್ ಗ್ಯಾಸ್ ಬಂದ್ ಮಲ್ಪುಗ. ಐಕ್ ಒಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ. ಉಂದೆನ್ ಜಾದಿ ಕದಿರ್ತ. ಇತ್ತೆ ಒಗ್ಗರಣೆಗ್ ಯಾನ್ ಒಂಚೂರು ಎಣ್ಣೆ ದೆತೊಂದೆ. ಐಕ್ ಒಂತೆ ದಾಸೆಮಿ ಪಾಡೊಂದುಲ್ಲೆ, ಒಂಜಿ ಚಮಚದಾತ್ ದಾಸೆಮಿ. ದಾಸೆಮಿ ಪಟ ಪಟ ಪನೊಡು. ಅವೇಡ್ ಬೊಕ್ಕ ತುಲೆ ದಾಸೆಮಿ ಇತ್ತೆ ಪಟ ಪಟ ಪಂಡ್ರೆ ಸ್ಟಾರ್ಟ್ ಆಂಡ್. ಅವೇಡ್ ಬೊಕ್ಕ ಕೆಂಪು ಮುಂಚಿ ಇಂಚ ತುಂಡು ಮಲ್ತಿ ಒಂದಿನ ಕೆಂಪು ಮುಂಚಿ ಒಂತೆ ಬೇವಿರ ಪಾಡ್ದು ನಮ ಅವೆನ್ನ ಚೂರು ಪೊತ್ಪೊಡು ಇಂಚ. ಬೋಡಣ ನೆಟೆ ಚೂರು ಹಿಂಗುಲ ಪಾಡೊಲಿ, ಹಿಂಗು ಪಾಂಡಲ ಎಡ್ಡೆ ಕಮ್ಮೆನ ಕೊರ್ಪುಂಡು. ಮುಲ್ಪ ಯಾನ್ ಪಾಡ್ದಿಜಿ, ನಿಗುಲು ಬೋಡಣ ಪಾಡೊನೊಲಿ. ಈ ಒಗ್ಗರಣೆನ ನಮ ಗಸಿಕ್ ಪಾಡ್ಗ. ತುಲೆ ಒಗ್ಗರಣೆ ಪಾಡ್ದು ಏಪಲ ರಪ್ಪ ಒಂತೆ ಪೊರ್ತು ಮುಚ್ಚಲ ಮುಚ್ಚಿದು ಬುಡೊಡು ಇಂಚ. ಬೊಕ ಒಂತೆ ಪೊರ್ತು ಆಕಿನ ನಮ ಈ ಒಗ್ಗರಣೆನ್ ಬೆರವುಗ ಕಜಿಪುದೊಟ್ಟುಗೆ. ಆ ಒಗ್ಗರಣೆಗ್ ಆ ಕಜಿಪುಗು ಒಂಜಿ ಎಡ್ಡೆ ಒಂಜಿ ಕಾಂಬಿನೇಷನ್ ಆದ್ ಬೈದುಂಡು. ಯಾನ್ ಪನ್ಪುನು ಮಾತ್ರತ್ ನಿಗುಲು ಒರ ಖಂಡಿತ ಇಂಚ ಟ್ರೈ ಮಲ್ಪುಲೆ. ಇತ್ತೆ ಒಲ್ಪಲ ಗುಜ್ಜೆ ತಿಕ್ಕೊಂಡು ಬೊಕ ನಿಗುಲೆ ಪನ್ಪರು ಮಸ್ತ್ ಶೋಕಾತುಂಡು ಪಂದ್. ನಮ್ಮ ಗುಜ್ಜ ಕಡಲೆ ಗಸಿ ರೆಡಿ ಆಂಡ್. ನಿಗುಲೆಗ್ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಆಯಿನಾತ್ ಜನಕ್ ಪಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಪೂರ ಶೇರ್ ಮಲ್ಪುಲೆ. ಇಷ್ಟ ಆಂಡ ಎಂಚ ಆತುಂಡು ಪಂದ್ ನಿಕ್ಲ ಕಮೆಂಟ್ ಪನ್ಲೆ. ಅಂಚನೆ ಲೈಕ್ ಮಲ್ಪರೆ ಮರಪೊಡ್ಚಿ. ನಮ್ಮ ಗುಜ್ಜ ಕಡಲೆದ ಗಸಿ ಉರ್ಪೆಲ್ ನುಪ್ಪು ಆವಡ್ ಬೊಳಂತೆ ನುಪ್ಪು ಆವಡ್ ಚಪಾತಿ ದೋಸೆ ವೈಕ್ಲ ಉಂದು ಸೈ ಪಂತನ ಒಂಜಿ ಅಟಿಲ್. ನಿಕ್ಲೆ ಮಾತೆರೆಗ್ಲ ಕಡೆ ಮುಟ ತೂಯಿನೈಕ್ ಧನ್ಯವಾದ.